ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗಲಿಗೆ ರೆಸ್ಟೋರೆಂಟ್ ಸ್ಟೈಲ್ಡ್ ಎಗ್ ಕರಿ ಇಂಚ ಮಲ್ಪುನ್ ಪಂತೋಜಾವೆ ಇತ್ತೈಕೆ ಯಾನು ಫಸ್ಟ್ಗೆ ತಿತ್ತಿನ ಬೇಯರ ದೀತೆ ಕ್ಲೀನ್ ಮಲ್ತದು ಇತ್ತೈಕೆ ಏನೇನು ಮಸಾಲೆಗೆ ತೊಂದೆನ್ ಪನ್ಪೆ ಆಜೆಡ್ತಿ ಏಳು ಕೆಂಪು ಮುಂಚಿಗೆ ತೊಂದೆ ಒಂದು ಚಮಚ ಜೀರಿಗೆ ಚೈನಾ ಜೆಸಲ್ ಬೆಳ್ಳುಳ್ಳಿ ಗರಂ ಮಸಾಲ ಲವಂಗ ಏಲಕ್ಕಿ ಚಕ್ಕೆ ಬಕ್ಕ ಬಡಿ ಸೊಪ್ಪು ಮಂಜೋಲ್ ಎಡ್ಡೆ ಮುಂಚಿ ಒಂಜಾರು ಚಮಚದ ಕೊತ್ತಂಬರಿ ಮೂಜಿ ನೀರುಳ್ಳಿ ಬಕ್ಕ 2 ಟೊಮೆಟೊಗೆ ತೊಂದೆ ಬಕ್ಕ ಇಂಚಿಡು ಒಗ್ಗರಣೆಗೆ ಕಾಯಿ ಮುಂಚಿ ಬೇರ್ ಸೊಪ್ಪು ಶುಂಠಿ ಒಂಜಿ ತುಂಡು ಕಟ್ ಮಲ್ದಿನ ಬಕ್ಕ ಐನಾ ಜೆಸಲ್ ಬೆಳ್ಳುಳ್ಳಿ ಕಟ್ ಮಲ್ದಿನ ನೀರುಳ್ಳಿ ಒಂಜಿ ಮಲ್ಲಾಗೆ ತೊಂದೆ ಕಟ್ ಮಲ್ತದೆ ಮತ್ತೆ ಒಂದು ಪೂರ ಮಸಾಲನ್ನು ಮಿಕ್ಸಿ ಜಾರ್ ಪಾಡ್ದು ಗ್ರೈಂಡ್ ಮಲ್ತಿಗೆ ತೊಂದ್ವೇನ್ ಫಸ್ಟ್ ರೆಂಚ್ ಗ್ರೈಂಡ್ ಮಲ್ತಿಗೆ ತೊಂದೇನೆ ಇತ್ತೆ ಅನ್ನೊಂದು ತೆತ್ತಿ ಬೇಯ್ಪದಿತ್ನೆತ್ತ ಚೂಲಿ ಪೂರ ಕಲೆದು ಕಟ್ ಮಲ್ತೊನ್ವೇನ್ ತೆತ್ತಿನ ಪೂರ ತೆತ್ತಿ ಚೂರು ಉಪ್ಪು ಪಾಡ್ದು ಬೇಯರದಿತ್ತೆ ಅಂಚದು ತೆತ್ತಿದಲ್ಲ ಪುಡದಜಿ ಇತ್ತೆ ಪೂರ ತೆತ್ತಿನ ಕಟ್ ಮಲ್ತಿಗೆ ತೊಂದೆ ಇತ್ತೆ ಅನ್ ತೆತ್ತಿನ ಫಸ್ಟ್ ಫ್ರೈ ಮಲ್ತೊನ್ವೆ ಒಂತ ಎಣ್ಣೆ ದೀದು ಎಣ್ಣೆ ಬೆಚ್ಚಾತಂಡು ಇತ್ತೆ ಒಂಜಿ ತೆತ್ತಿದ ಭಾಗ ದೀದಿಯಾನು ಫ್ರೈ ಮಲ್ತಿಗೆ ತೊನ್ವೆ ಕೆನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಿದ ಮುಟ್ಟಾಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಗ್ಯಾಸ್ ಒಂತೆ ಸ್ಲೋ ದೀದು ನಮ್ಮ ಫ್ರೈ ಮಲ್ಪಡು ಚೂರು ಮುಂಚಿದ ಪೊಡಿ ಪಾಡ್ನು ಒಂದು ಮುಂಚಿದ ಪೊಡಿ ಖಾರ ಇಜ್ಜಿ ಖಾರ ಕಮ್ಮಿದೇನೆ ಅನ್ ಪಾಡೊಂದುಲ್ಲೆ ಬೊಕ್ಕ ಮಸ್ತ್ ಖಾರ ಮಲ್ತದು ತೋಜಾದೆಂದೆನ್ ನೋಡ್ಚಿ ಖಾರ ದಾಂತಿನ ಮುಂಚಿದ ಪೊಡಿ ಒಂಚೂರು ಪಾಡ್ದಿನಿ ತೆತ್ತಿಗೆ ಟೇಸ್ಟ್ ಬರ್ರೆದಕ್ಕ ತೆಂದು ಮುಂದೇನು ಉಲ್ಟಾ ಮಲ್ತ್ ಪಾಡುವೆ ಬೊಕ್ಕ ಯಾನ್ ಮಸಾಲ ಕಡಿದಿನಲ್ಲ ಮಸ್ತ್ ಕೆಂಪು ಕೆಂಪು ತೋಜೊಂದುಂಡು ಐಕ್ ಖಾರದ ಮುಂಚಿ ಪಾಡ್ದಿನತಿ ಯಾನ್ ಜಾಸ್ತಿ ಖಾರ ಮಲ್ಪುಜಿ ಹೆಂಗ್ ಖಾರ ತಿನ್ಪುಜಿ ಯಾನ್ ಜಾಸ್ತಿ ಅದೇನು ಕಲ್ಲರ್ದ ಮುಂಚಿ ಜಾಸ್ತಿಗೆ ತೊನ್ನು ಬ್ಯಾಡಿಗೆ ಮುಂಚಿಡ್ ಕಲರ್ ಎಡ್ಡೆ ಬರ್ಪುಡು ಅದು ಖಾರ ಇಪ್ಪುಜವು ಒಂದು ತೆತ್ತಿ 2 ಸೈಡ್ಲ ಫ್ರೈ ಆತುಂಡು ಗೆಪ್ಪು ಏನು ಅಂಚನೆ ಒರಿದಿನ ತೆತ್ತಿನ ಫ್ರೈ ಮಲ್ತಿಗೆ ತೊನ್ವೆ ಪೂರ ತೆತ್ತಿ ಫ್ರೈ ಮಲ್ತಿಗೆ ತೊಂದೆ ಇತ್ತೆ ಅಂಚೆ ತೋಪ್ ದೀತೆ ಕೊಂಚ ಮೂಜಿ ಚಮಚದತ್ತಿ ಎಣ್ಣೆ ಪಾಡ್ದೆ ಅನ್ನ ಅವು ಎಣ್ಣೆ ಬೆಚ್ಚೊಂದು ಬನ್ನ ಒಂಜಿ ಚಮಚ ಸಾಸಿಮಿ ಪಾಡಿ ಅನ್ನಕ್ಕೆ ಸಾಸಿಮಿ ಸರಿ ಪುಡಾಯಿ ನಿಡ್ದು ಬೊಕ್ಕ ಎಣ್ಣೆಕ್ ಬೇರ್ ಸೊಪ್ಪು ಪಾಡ್ವೆ ಬೇರ್ ಸೊಪ್ಪುಲ ಫ್ರೈ ಆಯಿ ಬೊಕ್ಕ ಕಾಯಿ ಮುಂಚಿ ಕಟ್ ಮಲ್ತಿತ್ತಿನ ಕಾಯಿ ಮುಂಚಿ ಪಾಡುವೆ ನಾನು ಎಂದಾಯ ಪಂಡ ಜಾಸ್ತಿ ಖಾರ ಪಾಡ್ತಿಚ್ಚಿ ಕೆಂಪು ಮುಂಚಿ ಕೊಂತೆ ಕಾಯಿ ಮುಂಚಿ ಪಾಡ್ನ ಆಯ್ತು ಕಮ್ಮೆನೆ ಬೊಕ್ಕ ಟೇಸ್ಟ್ ಎಡ್ಡೆ ಬರ್ಪುಂಡು ಬಂದು ಮತ್ತೆ ಕಟ್ ಮಲ್ತಿತ್ತಿನ ಬೆಳ್ಳುಳ್ಳಿ ಬೊಕ್ಕ ಶುಂಠಿಲ ಪಾಡುವೆ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ಲ ಪಾಡುಳ್ಳಿ ಅಂಡ ಒಂಥರ ಬಾಯಿಗೆ ಫ್ರೈ ಆತಿನ ತಿಕ್ಕನಗ ಟೇಸ್ಟ್ ಎಡ್ಡೆ ಬರ್ಪುಂಡು ಈಗ ಇಂಚ ಕಟ್ ಮಲ್ತದು ಪಾಡ್ತೀನಿ ಮತ್ತೆ ಸಣ್ಣ ಮುರ್ದಿತ್ತಿನ ನೀರುಳ್ಳಿನ ಪಾಡುವೆ ನೀರುಳ್ಳಿ ಫ್ರೈ ಆವಡು ಫ್ರೈ ಅನ್ನ ಮುಟ್ಟನ ಮನಿಟ್ಟು ಎಣ್ಣೆಡ್ ಫ್ರೈ ಮಲ್ಪೋಡು ಅಂತೆ ಕಲರ್ ಚೇಂಜ್ ಆವಡು ನೀರುಳ್ಳಿದ ಅಂತಾಗ ಮುಂಚಿಲ ಎಡ್ಡೆ ಫ್ರೈ ಆದಿಪ್ಪುಂಡು ಬೊಕ್ಕ ಬೆಳ್ಳುಳ್ಳಿ ಲಾಯ್ ಕಾಯಿ ದಿಪ್ಪುಂಡು ಕಾಯಿ ದಿನ ಬೆಳ್ಳುಳ್ಳಿ ತಿಂಡ್ರೆ ಮಸ್ತ್ ರುಚಿ ಆಪುಂಡು ನಮ್ಮ ಗ್ರೇವಿ ತಿಕ್ಕೊಂಡು ಬೊಕ್ಕ ನೀರುಳ್ಳಿಲ ಅದು ಕಲರ್ ಚೇಂಜ್ ಆವೊಂದು ಬೈದುಂಡು ಇತ್ತೆ ಕಡಿದೀತಿನ ಮಸಾಲ ಎಣ್ಣೆಗೆಲೆ ಸುರುಟೆ ಬಂತ ಮಸಾಲ ಮಸ್ತ್ ಕೆಂಪು ಕೆಂಪು ತೋಜುಂಡು ಆಂಡ ಒಂದು ಖಾರ ಇಜ್ಜಿ ಖಾರ ದಾಂತಿನ ಮುಂಚಿ ಕಲ್ಲರ್ ಜಾಸ್ತಿ ಲಾಯ್ಕ್ ಬರ್ಬೇಕು ನಮ್ಮನೆಗೆ ತಾರಾಯಿ ಪಾಡ್ದಿಜ ಅಂಚ ಅದು ಟೊಮೆಟೊ ಪೂರ ಪಾಡ್ದಿನೆಟ್ಟ ಹಸ್ರದ್ ಕಲ್ಲರ್ ಮಸ್ತ್ ಕೆಂಪು ಕೆಂಪು ತೋಜುಂಡು ತಾರಾಯಿ ಪಾಂಡಂತ ಚೇಂಜ್ ಬರು ತಾರಾಯಿ ಪಾಡಂದೇನೆ ಎಗ್ ಕರಿ ಇಂಚೆಲ್ಲ ಮಲ್ಪರೆ ಹಾಪುಂಡು ಮಸ್ತ್ ಟೇಸ್ಟ್ ಅದು ಒಂದೊಂದು ಚೂರು ಎಣ್ಣೆಡ್ ಫ್ರೈ ಮಲ್ಪುವೇನು ಎಣ್ಣೆ ಫ್ರೈ ಆಯಿ ಬೊಕ್ಕ ಒಂದೊಂದು ಚೂರು ಕುದ್ದಿಂದ ಬನ್ನಾಗ ಬೊಕ್ಕ ಎಣ್ಣೆಕ್ ನೀರು ಪಾಡ್ನು ನೀರ್ಲ ವರಾನೆ ಪಾಡುಜಿ ಒಂತೊಂತೆ ಅದು ಪಾಡುವೆ ಅಂತ ಒಂದು ಕರಿ ದಪ್ಪ ದಪ್ಪ ನೆಪ್ಪೋಡು ಮಸ್ತ್ ನೀರು ಅರೆ ಬಲ್ಲಿ ಮತ್ತೆ ಚೂರು ಮಿಕ್ಸಿ ತೊರದ್ ಪಾಡೆ ಒಂಜಿ ಲೋಟದ ಅದು ಪಾಡ್ದೆ ನಮೊಂದು ಸರಿ ಮಿಕ್ಸ್ ಮಲ್ತೆ ಅದ ತೂದು ಬೊಕ್ಕ ಪಾಡ್ಬೋಡು ಹಾಕೊಂಡು ವರಾನೆ ನೀರು ಪಾಂಡನ ಮಸ್ತ್ ತೆಳುವಂಡ ಎಡ್ಡೆ ಹಾಪುಚುಂತು ಟೇಸ್ಟ್ ದೇಪಂಡ ನಮ್ಮ ತೆತ್ತಿ ಬೇಯ್ಪದಿತ್ನೇನ್ ಪಾಡ್ನು ಉಡೆತ್ ಪಾಡ್ನೆ ಅಂಡ ಅವಂತೆ ಕಲಾಡ್ದು ದಪ್ಪ ಹಾಪುಂಡು ಒಂಜಿ ಅರ್ಧ ಲೋಟದ ಅದು ಪಾಡಿಯೆ
ಅದ ಸರಿ ತೂವ ನೋಡು ದಪ್ಪ ದಪ್ಪನೆ ಉಪ್ಪೋಡು ನನ್ನೊಂಚೂರು ಪಾಡೆ ಒಟ್ಟಿಗೆ ಅನ್ನೊಂಜಿ 2 ಲೋಟದಾತು ನೀರು ಪಾಡ್ತೀನಿ. ಜಾಸ್ತಿ ನೀರು ಪಾಡ್ದಿಜಿ ದಪ್ಪನೆ ಉಂಡು ಒಂದಿತ್ತ ಸರಿ ಕೊದ್ಯೋಡು ಐದು ಮುನೆಕ್ಕೆನ್ ರುಚಿಗೆ ಬೋಡ ಏನಾತು ಉಪ್ಪು ಪಾಡುವೆ. ಇತ್ತಂದು ಕೊದ್ಯೊಂದುಂಡು ಲಾಯ್ಕಡು ಕೊದ್ಯೊಂದು ಇಪ್ಪನಗೇನು ಫ್ರೈ ಮಲ್ತು ದೀತಿನ ತಿತ್ತಿನ ಪಾಡುವೆ ಒಂದೊಂಜಿ. ಇದು ಕೊದ್ಯೋದಲ ಬೊಕ್ಕ ಜಾಸ್ತಿ ಪೊಡ್ದು ಕೊದ್ಯೋಡ ಮುಂದಿಚ್ಚಿ ಪಂಡ ತಿತ್ತಿ ಸುರುಟೆ ಬೇಯ್ತಿಪ್ಪುಂಡು ಮಸಾಲ ಒಂಚೂರು ಒಯ್ತೊಂಡ ಸೈ ಕೊದ್ಯೊಂದುಂಡು ತಿತ್ತಿ ಪೂರ ಪಾಡ್ದೈ ಬೊಕ್ಕಲ ಇಂಚ ಕೊದ್ಯನಗ ನಮ ಚಮಚ ಪೂರ ಪಾಡ್ರ ಬಲ್ಲಿ ತಿತ್ತಿದ ಪೂರ ಬೆತೆ ಬೆತೆ ಉಂದಾಪುಂಡು ಕೊಂಚ ಕುಂಟು ಪತ್ತೊಂದು ಮೆಲ್ಲ ನಮ ಇಂಚ ತಿರ್ಗಾದ ಕೊದ್ಯರ ಬುಂಡ ಸೈ ಇತ್ತ ಲಾಯ್ಕು ಕೊದ್ದಿತುಂಡು ರೆಡಿ ಆತುಂಡು ಎಗ್ ಕರಿ. ನನ್ನ ಎಗ್ ಕರಿ ರೆಡಿ ಉಂಡು ನಿಕುಲ್ಲವರ ಇಂಚ ಟ್ರೈ ಮಲ್ಪ್ಲೆ ಟೇಸ್ಟ್ ಆಪುಂಡು. ನಮ್ಮ ಇಚ್ಚಿನ ನಾರ್ಮಲ್ ಎಗ್ ತಿತ್ತಿನ ಪುಡತ್ತದ್ಲ ನಮ್ಮ ಸಾರು ಮಲ್ಪುವ ಅವಳು ಮಸ್ತ್ ರುಚಿ ಆಪುಂಡು. ಇಂಚ ಮಲ್ತಿನಾಲ ಫ್ರೈ ಮಲ್ತದ ಎಡ್ಡೆ ಆಪುಂಡು ಇಂಚ ಅವರ ಟ್ರೈ ಮಲ್ತುಲೆ. ಓಕೆ ಬಾಯ್.